ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ಒಂದು ಸ್ಪೆಷಲ್ ಆಯ್ನ ವಿಡಿಯೋ ಎಂಕ್ ಮಸ್ತ್ ಖುಷಿತ ವಿಡಿಯೋ ಒಂದು ಇನ್ನಿತ ವಿಡಿಯೋದಾದೆ ಗೊತ್ತುಂಡೆ ಜಾತ್ರೆದ ವಿಶೇಷವಾಯಿನ ವಿಡಿಯೋ ಎಂಕುಲು ಸಂಡೇ ಬಯ್ಯಾನಗ ತಿಬರ್ ಜಾತ್ರೆಗೆ ಪೋದಿತ್ತಾವೆ ನೇರ್ದು ದುಮ್ಮು ಮಲ್ತು ದಿನ ರಡ್ಡು ಮೂಜಿ ವಿಡಿಯೋಸ್ ಉಂಡು ಅವೇನು ಏನು ಪಾಡೊಂದಿಜ್ಜಿ ಅರ್ಜೆಂಟ್ ಆದಿತ್ತೆ ಎಂಕ್ ಒಂದು ಜಾತ್ರೆದ ವಿಡಿಯೋನ ಪಾಡೋಡು ಕಾರಣಲ ಉಂಡು ದಾದ ಪಂಡ ಏರೆಗ್ಲ ನನಲ ತಿಬರ್ ಜಾತ್ರೆ ಶುರುವಾತಿನ ಮಿನಿ ಗೊತ್ತಿತ್ತು ಜಿಂಡ ಎನ್ನ ವಿಡಿಯೋ ತಿಕ್ಕದಕ್ಕಲೆ ಗೊತ್ತಾದ ಮಿನಿ ಜಾತ್ರೆಗೆ ಪೋಯೆರಡ ಅಂಚಾದು ಇತ್ತೆ ಜಾತ್ರೆ ಅವೊಂದುಂಡು ಒಂಜಿ ವಾರದ ಜಾತ್ರೆ ಮಿಸ್ ಮಲ್ಪೋಚಿ ಪೋಲೆ ಜಾತ್ರೆಗೆ ಸದ್ಯಕ್ಕೆ ಈ ವಿಡಿಯೋನ್ ತೂಲೆ ಜಾತ್ರೆ ಎಂಚ ಅವೊಂದುಂಡು ಎಂಚ ನಡತೊಂದುಂಡು ಏತು ಮಾತ ಜನ ಸೇರ್ದಿರು ಅಂಚೆನೆ ಮುಲ್ತ ಕೆಲವೊಂಜಿ ವಿಷಯ ಎಲ್ಲ ಯಾನ್ ಪನ್ಪೆ ಜಾತ್ರೆಲ ತೂಲೆ ಅಂಚೆನೆ ಯಾನ್ ಪನ್ಪುನಂಚಿನ ವಿಷಯನೇ ಕೆಬಿಲ ಕೊರ್ಲೆ ಓಕೆನಾ. ಸೊ ಶುರು ಮಲ್ಪುಗನ ಇನ್ನಿತ ವಿಡಿಯೋನು. ನಮ್ಮ ತುಳುನಾಡು ಹೆಜ್ಜೆಗೊಂಜಿದ ಲೆಕ್ಕ ದೇವಸ್ಥಾನಲು ಉಲ್ಲ ಅಂಚೆನೆ ಸುರತ್ಕಲ್ದ ಕೈತಲು ಮಸ್ತ್ ಪ್ರಸಿದ್ಧವಾಯಿನಂಚಿನ ಒಂಜಿ ಜಾಗ ಶಿಬರೂರು ಕೊಡಮಣಿತ್ತಾಯ ದೈವಸ್ಥಾನ. ಮುಲ್ಪ ಇತ್ತೆ ವರ್ಷಾವಧಿ ಜಾತ್ರೆ ಶುರುವಾತುಂಡು. ಮಸ್ತ್ ಕಾಣಿಕದ ಕ್ಷೇತ್ರ ಅಂದು ಪ್ರಸಿದ್ಧಿ ಪಡೆದಿನ ಈ ಕ್ಷೇತ್ರ ಲಕ್ಷಾಂತರ ಭಕ್ತರು ಭೇಟಿ ಕೊರ್ಪುನು ವಿಶೇಷ. ಈ ಕ್ಷೇತ್ರ ಮಸ್ತ್ ಕಾರ್ಣಿಕದ ಕ್ಷೇತ್ರ ಅಂದೇ ಪರಿಗಣಿಸಾವೊಲಿ. ತುಳುಟು ಒಂಜಿ ಪಾತೆರ ಉಂಡು ತಿಗಲೆ ಇತ್ತಿನಾಯಗ್ ತಿಬರ್ ಅಂದ್ ಶಿಬರೂರು ಪಂಡ ತಿಬರ್ ವಾರ್ಷಿಕ ಜಾತ್ರಾ ಮಹೋತ್ಸವಡ್ ಲಕ್ಷಾಂತರ ಜನ ಪಾಲ್ಗೊಳ್ಳುವೆರು. ಇಂಚಿನ ಜನಸಂದಣಿದ ಕ್ಷೇತ್ರಗು ಪೋಪುನು ಪಂಡ ಆ ಒಂಜಿ ಸಾಹಸ ಅಂದ್ ಹಿರಿಯರ್ನ ಪಾತೆರ. ಶಿಬರೂರು ಗುತ್ತು ತಿಮತ್ತಿ ಕರಿಯಾಲ್ ಆರ್ನ ಭಕ್ತಿಗು ಒಲಿದು ಉಳ್ಳಾಯ ಬೊಕ್ಕ ಕೊಡಮಣಿತ್ತಾಯ ದೈವಲು ಕೋರಿ ಬೊಕ್ಕ ಹೋರಿದ ಮೂಲಕ ಶಿಬರೂರುಗು ಬತ್ತು ನೆಲೆಯಾಯರು ಅಂದು ಪನ್ಪೆರು. ಉಳ್ಳಾಯ ಬೊಕ್ಕ ಕೊಡಮಣಿತ್ತಾಯ ದೈವಲು ಭಕ್ತೆರೆಡ್ದು ಕಾಲ ಕಾಲಗು ಸೇವೆಲೆನು ದೆತ್ತೊಂದು ಅಕಲ್ನ ಕಾಣಿಕನು ತೋಜಾವೆರು. ನಂದಿನಿ ನದಿತ್ತ ತಟಡು ನೆಲೆ ಉಂತು ದಿನ ಉಳ್ಳಾಯ ಬೊಕ್ಕ ಕೊಡಮಣಿತ್ತಾಯ ದೈವ ತುಳುನಾಡು ಕಾರ್ಣಿಕದ ದೈವ ಪನ್ಪುನ ಪ್ರಸಿದ್ಧಿ ಪಡೆಯೊಂದುಂಡು. ಭಕ್ತೇರು ಅಕಲ್ನ ಇಷ್ಟಾರ್ಥ ಸಿದ್ಧಿಗಾದು ಉಳ್ಳಾಯ ಬೊಕ್ಕ ಕೊಡಮಣಿತ್ತಾಯ ದೈವಗು ಬೊಳ್ಳಿದ ಪರಕೆನ ಅರ್ಪಿಸಾವೆರು. ದೈವಸ್ಥಾನಡು ಪ್ರತಿ ವರ್ಷ ಧನು ಸಂಕ್ರಮಣಗ್ ಧ್ವಜಾರೋಹಣವಾದ ಮಹೋತ್ಸವ ಜರುಗುಂಡು. ಮನದಾನಿ ಕಾಂಡೆ ಶ್ರೀ ಉಳ್ಳಾಯ ದೈವದ ನೇಮಡು ತುಲಾಭಾರ ಸೇವೆ, ಕಂಚಿಲು ಸೇವೆ, ಉರುಳು ಸೇವೆಲು ನಡಪುಂಡು. ಬೊಕ್ಕ ಮಹಾ ಅನ್ನ ಸಂತರ್ಪಣೆಲ ನಡಪುಂಡು. ಆನಿಯೇ ರಾತ್ರಿ ಕೊಡಮಣಿತ್ತಾಯ ದೈವದ ನೇಮ ಬಂಡಿ ಉತ್ಸವ. ಮನದಾನಿರ್ದು ಬೊಕ್ಕ ಕ್ರಮವಾದ ಕಾಂತೇರಿ ಧೂಮಾವತಿ, ಸರಳ ಧೂಮಾವತಿ, ಜಾರಂದಯ್ಯ ದೈವ, ಕಯ್ಯೂರು ಧೂಮಾವತಿ, ಬೊಕ್ಕ ಪಿಲಿ ಚಾಮುಂಡಿ ದೈವದ ನೇಮೋತ್ಸವಲ ನಡತದು. ಧ್ವಜಾರೋಹಣದ ಮುಟ ಪ್ರತಿನಿತ್ಯ ಅನ್ನ ಸಂತರ್ಪಣೆ ನಡಪುಡು. ಈ ದಿನಲು ಮಾತ್ರ ಅತ್ತಂದೆ ಪ್ರತಿ ಸಂಕ್ರಮಣಗ್ಲ ಸಾವಿರಾರು ಭಕ್ತರು ಮೂಲು ಭೇಟಿ ಕೊರ್ದು ಶ್ರೀ ದೈವದ ಕೃಪೆಗೆ ಪಾತ್ರರಾಪೆರು. ಶ್ರೀ ಕ್ಷೇತ್ರ ಕಟೀಲುಗ್ಲ ಶಿಬರೂರು ಶ್ರೀ ಕೊಡಮಣಿತ್ತಾಯ ಕ್ಷೇತ್ರಗ್ಲ ಅಭೇದ್ಯ ಸಂಬಂಧ ಉಂಡು. ಕಟೀಲು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವಾರ್ಷಿಕ ಜಾತ್ರೆದ ಸಂದರ್ಭ ಶ್ರೀ ಕೊಡಮಣಿತ್ತಾಯ ದೈವ ಶ್ರೀ ಕಟೀಲುಗು ಭೇಟಿ ಕೊರ್ಪುನ ಕ್ರಮ ಇತ್ತೆಲ ಮುಂದುವರಿದುಂಡು. ಶಿಬರೂರು ಕ್ಷೇತ್ರದ ತೀರ್ಥ ಮಸ್ತ್ ಪ್ರಸಿದ್ಧಿ ಪಡೆದುಂಡು. ದುಮ್ಮುದ ಕಾಲಡು ಸೂರಿಂಜೆ ಗುತ್ತು ತ್ಯಾಂಪ ಶೆಟ್ಟಿ ಪನ್ಪುನಾರ್ನೊಟ್ಟು ವಿಷನು ಹೀರುನ ಕಲ್ಲು ಇತ್ತುಂಡು. ಆರು ಮಾತೆರೆಗ್ಲ ಉಪಯೋಗ ಆವಡು ಅಂದು ಆ ಕಲ್ಲುನು ಶಿಬರೂರು ದೈವಸ್ಥಾನದ ಎದುರ್ದ ಗೂವೆಲೆಗು ಪಾಡಿಯೇರು. ಆ ಗೂವೆಲ್ದ ನೀರು ವಿಷನು ಹೀರುನ ಗುಣನು ಪಡೆಯೊಂದುಂಡು ಪನ್ಪುನ ನಂಬಿಕೆ ಇತ್ತೆಲ ಉಂಡು. ದುಂಬುದ ಕಾಲಡು ವಿಷ ಜಂತುಲು ಅಗ್ಗಿಂಡ ಕ್ಷೇತ್ರದ ಮಣ್ಣು ಬೊಕ್ಕ ಮುಲ್ತ ತೀರ್ಥ ಪರಂಡ ವಿಷ ಕಡಿಮೆ ಆದು ಸಮಸ್ಯೆ ಪರಿಹಾರ ಆವೊಂದಿತ್ತಿನ ಕ್ಷಣನು ಕಣ್ಣಾರೆ ತೂಯಿನ ಹಿರಿಯರನಕುಲು ಇತ್ತೆಲ ನೆನಪು ಮಲ್ತೊನ್ಮೇರಿ. ಐಗೋಸ್ಕರನೆ ಇತ್ತೆಲ ಮುಲ್ತ ತೀರ್ಥ ಬೊಕ್ಕ ಮಣ್ಣು ಭಕ್ತಿರ್ನಕುಲು ಅಕಲ್ನ ಇಲ್ಲಡು ದೀವೊನ್ಮೇರು. ಮುಲ್ತ ಈ ತೀರ್ಥ ಬೋಡಾದು ಗೂವೆಲುಗು ಕೊಡಪನ ಬೊಕ್ಕ ಪಂಪುದ ಮೂಲಕ ನೀರನ್ನು ದೆಪ್ಪರೆ ಇಚ್ಚಿ ಐತ ಬದಲು ಏತದ ಮೂಲಕನೇ ನೀರನ್ನು ದೆಪ್ಪುನ ಮುಲ್ತ ವಿಶೇಷ. ದುಂಬೂರ್ದಿಂಚ ಈ ಕ್ಷೇತ್ರದ ಬಗ್ಗೆ ಗೊತ್ತಿತ್ತಿನ ಕಲೆಗೆ ಮಾತೆರೆಗ್ಲ ಇತ್ತೆ ಅಂದ ಅದ ಮಾತ ವಿಷಯ ಪಂಡೆ ತುಲೆ ಅವ್ ಮಾತ ವಿಷಯಲ ಗೊತ್ತುಪುಂಡು ಅಣ್ಣ ಕೆಲವುದ ಕಲೆಗೆ ನನ್ನಲ ಮುಲ್ತ ಪೂರ ಗೊತ್ತುಪುಜಿ ವಿಷಯಲ ಐಗೋಸ್ಕರ ಇನ್ನಿತ್ತ ವಿಡಿಯೋಡು ಈ ಜಾತ್ರೆದ ವಿಡಿಯೋದ ಲೆಕ್ಕಡು ಮುಲ್ತ ಕೆಲವೊಂದು ವಿಷಯಲೇನು ಯಾನು ಪಂಡೆ ಏರಿಗೆ ಮಾತ ಗೊತ್ತುಜ್ಜಿ ಆ ಕಲೆಗೆ ಮಾತೆರೆಗ್ಲ ಈ ವಿಡಿಯೋ ಶೇರ್ ಮನ್ಪುಲೆ ಈ ಕ್ಷೇತ್ರದ ಬಗ್ಗೆ ದಾದ ವಿಶೇಷತೆ ಉಂಡು ಪನ್ಪುನ ವಿಷಯ ಮಾತೆರೆಗ್ಲ ಪೋದು ಮುಟ್ಟಡು ಅಂಚನೆ ತುಲೆ ತೆಂಕುಲು ಬಯ್ಯಾನಗ ಬತ್ತೀನಿ ಬಯ್ಯಾನಗ ಈತು ಜನ ಉಲ್ಲೆರು ಬೊಕ್ಕ ಬೊಕ್ಕ
ಕತ್ತಲೆ ಕತ್ತಲೆ ಅನಾಗ ಇಂಕುಲೊಂಜಿ ಎಡ್ಮ ಗಂಟೆ ಮುಟ್ಟ ಅವಲೇ ಇತ್ತ ಕತ್ತಲೆ ಅನಾಗ ನನಲ ಜಾಸ್ತಿ ಜನ ಬರೋರೆ ಶುರು ಆಯ್ರು ಕೈಕಾರೆ ಕಟ್ಟೊಂದಿತ್ತಿರು ಜನಕುಲ್ ನಡಪರೆಲ್ಲ ಅವೊಂದಿತ್ತುಜಿ ಎಲೆಲಿಯ ಜೋಕುಲ್ ಮಿನಿ ಇತ್ತಂಡ ಜಾಗ್ರತೆಡಿ ಕೈ ಪತ್ತೊಂದು ನಡತೊಂದು ಪೋಲೆ ಇಜಿನ ನೂಕೊಂದೇ ಪೋಪೇರು ಮಸ್ತ್ ಖುಷಿ ಆಂಡ್ ಒಂದು ಯಾನ್ 4ನೇ ವರ್ಷನ ದಾದನ ಈ ಜಾತ್ರೆಗೆ ಒಂದು ತಿಬರ್ದ ಜಾತ್ರೆಗೆ ಬರೋಂದುಪ್ಪುನು ಆಂಡ ತಿಬರ್ದ ಜಾತ್ರೆನ ಯಾನ್ ಮೋಸ್ಟ್ಲಿ ಫಸ್ಟ್ ಟೈಮ್ ಶೇರ್ ಮಲ್ತೊಂದುಲ್ಲೇನ ದಾದನ ಅಥವಾ ಸೆಕೆಂಡ್ ಟೈಮ್ ದಾದನ ಬಟ್ ಫಸ್ಟ್ ಟೈಮ್ ಅಂತೂ ಒಂದುವೇ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋಡು ಮುಲ್ತ ವಿಶೇಷತೆದ ಬಗ್ಗೆ ಯಾನು ನಿಕಲ್ಡ್ ಶೇರ್ ಮಲ್ತೀನಿ ಸೊ ಇತ್ತೆ ಯಾನು ನನ್ನಲ್ಲ ವೀಡಿಯೋ ಕ್ಲಿಪ್ಪಿಂಗ್ ಕೆಲವೊಂಜಿ ಬಾಕಿ ಉಂಡು ನಿಕುಲ್ ತೂವೊಂದುಪ್ಪುಲೆ ಖುಷಿ ಆಪುನು ಜಸ್ಟ್ ಕೀಪ್ ವಾಚಿಂಗ್. Tadi pali. Itu pali awen timpu ji. Petkot sini. Yan pope kaate dulu. Ah, pirawattun mama pirawattund. Bye. Hey. Ole dada. Ala tinonundu. Mama poditte. Is eating no? Yeah. Ah, he's eating. Kukur bye. Kolla machire. Bada. Pardu bala. Kukur. Eh. Enak ini. Ay konjuri te food party ada. Ay panda nama pirawattundave. Pironjitun kappuda. Awonda angotti jalpettun. Ancha. ಒಂಚಿ ಕಾಡು ಬೈದ ಅಂತಾರೆ ಜಾತ್ರೆಗೆ ಪಾರ್ಕಿಂಗ್ ಇತ್ತ ಮುಲ್ಪ ಇಡೀ ಗಾಡಿ ಪೂರ ದೀತಿರತ್ತೆ ಬಂಗ ಒಂದು ಅಲೆ ಮುಲ್ಪ ಒಂಜಿ ಕಾರ್ ಪೂರ ಅದೇ ಅವೇ ಅವು ತುಲೆ ಅಲ್ಪ ಕುಲೋಂದು ಫುಲ್ ಕಾಡು ಒಂದು ಹೆಂಗೆ ದೊಡ್ಡ ಪಾರ್ಕಿಂಗ್ಗೋಸ್ಕರ ದಿನ ಅದು ಪೋಟ್ ಓಕೆ ನಮಗುಲ್ವಾ ಬಾಯ್ ಅರ್ಪಿರೋದೆತ್ತೊಂದಿಲ್ಲ ರೋಡದೆಪ್ಪರ್ ನೀರೆನ್ನೋಚಿದ್ದ ಯಾರು ಹಂಚ ಬ್ಲಾಗ್ ಅಂತಂದಿಲ್ಲ ಹಿಂದೆ ಅಂದೆಪ್ಪ ಒಂದಿಲ್ಲ ಅವೇ ಓಕೆ ಬಾಯ್. Enkitte vaidu enna ಜಿಂಕೆ ಮರಿ ಒಂದು ಅಲ್ಲ ಓ ಅದು ಅಂತಂದಿಲ್ಲ ಫಿಫ್ತ್ ತನಿಷ್ ಅವು ಭರಂಕರ ಹತ್ತಿನ ರಡ್ಡಿಲ್ಲ ಅವು ಓಕೆ ರಡ್ಡುಲ ಜೋರು
ಬಾ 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 ಹಾಂ ನಮಸ್ತೆ ನೀಸ್ ಅವು ತೂಲೆಗೆ ಚೀರ್ದಡ್ಡು ಬರ್ಪಾ ಲಾಸ್ಟ್ ಡೇ ಇಂಕುಲೊಂಜಿ ಇಲ್ಲಗ್ಲ ಪೋಯ ಪಂಡ ಆರ್ ನಮಗೋಸ್ಕರ ಕಾತೊಂದಿತ್ತೇರು ಅಲ್ಪನೆ ಪಾರ್ಕಿಂಗ್ ಲಾಟ್ ದಲ್ಪ ಬೊಕ್ಕ ನಮ್ಮೊಟ್ಟೆ ಬತ್ತದ ಅಕ್ಕಲ್ನ ಇಲ್ಲಗ್ಲ ಎತ್ತೊಂದು ಪೋಯರು ಜ್ಯೂಸ್ ಕೊರಿಯರು ಜ್ಯೂಸ್ ಪರಿಯ ಅಡ್ಡೆ ತಿನ್ಲೆ ಏನು ಮಸ್ತ್ ಪಂಡೇರು ಬಟ್ ಎಂಕಲೆಗ್ ಬಡ ಇತ್ತು ಜೈಗೋಸ್ಕರ ತಿಂಜ ಸೊ ತಿವರ್ ಜಾತ್ರೆ ಮಿಸ್ ಮಲ್ಪೋಚಿ ಬೇಗ ಬೇಗ ಬಲೆ ದಟ್ಸ್ ಆಲ್ ಫಾರ್ ಟುಡೇ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬಾಯ್